ಹೇ ಬೇತೆನಂಕ್ ಜೋಕುಲಿಜ್ಜಿ ಉಪ್ಪು ನೊಂಜಿ ಪೊಣ್ಣು ನಂಕ್ ಹೇ ಬೇತೆನಂಕ್ ಜೋಕುಲಿಜ್ಜಿ ಉಪ್ಪು ನೊಂಜಿ ಪೊಣ್ಣು ನಂಕ್ ಅಲೆಗೊಂಜಿ ಮದ್ಮೆ ನಮ್ಮ ಎಂಚ ಮಲ್ಪುಗ ಅಲೆಗೊಂಜಿ ಮದ್ಮೆ ನಮ್ಮ ಎಂಚ ಮಲ್ಪುಗ ಈರೆಡೊಂಜಿ ಪಂತೆಯಾನೆ ಎಡ್ಡೆ ಕಲ್ತಿ ನಾನು ಬೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಊರು ಪೂರಾಲೆತ್ತದಾದ ಜಾಲಡೊಂಜಿ ದೊಂಪ ಪಾಡ್ದು ಊರು ಪೂರಾಲೆತ್ತದಾದ ಜಾಲಡೊಂಜಿ ದೊಂಪ ಪಾಡ್ದು ಯಾರ್ಜಿನಾಂಡ ಟೌನು ಹಾಲು ನಮ್ಮ ಕೇನಗ ಯಾರ್ಜಿನಾಂಡ ಟೌನು ಹಾಲು ನಮ್ಮ ಕೇನಗ ಅವು ಪೆನಿ ದಾಲ ಬಚ್ಚಿ ಬತ್ತಿ ಬೆನ್ನೇರುನ್ ತೋಡಾವು ಅವು ಪೆನಿ ದಾಲ ಬಚ್ಚಿ ಬತ್ತಿ ಬೆನ್ನೇರುನ್ ತೋಡಾವು ಮೈದಾನನೆ ಇಡಿ ನಮ್ಮ ಕೈಯ ಕೇನಗ ಮೈದಾನನೆ ಇಡಿ ನಮ್ಮ ಕೈಯ ಕೇನಗ ಮೈದಾನನೆ ಇಡಿ ನಮ್ಮ ಕೈಯ ಕೇನಗ ಈರೆಡೊಂಜಿ ಪಂತೆಯಾನೆ ಎಡ್ಡೆ ಕಲ್ತೆ ನಾನು ಬೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಮದ್ಮೆ ಗೊಂಜಿ ಲೆಪ್ಪು ನೇನು ಬೇಗ ಬೇಗ ಲೆಪ್ಪೋಡತ್ತ ಲೆತ್ತಿಜೇರು ಪಂಡಿದಲ್ಲೇ ಪಂಡೇರಿಡನ ಲೆತ್ತಿಜೇರು ಪಂಡಿದಲ್ಲೇ ಪಂಡೇರಿಡನ ದೂರ ದೂರ ಪಂಪು ನೇನು ಸುರುಪೋದು ಪಂಡಿದಾದ ಮುಟ್ಟ ಮುಟ್ಟ ಇಲ್ಲು ಮಾತ ಬೊಕ್ಕ ಪನಕ ಮುಟ್ಟ ಮುಟ್ಟ ಇಲ್ಲು ಮಾತ ಬೊಕ್ಕ ಪನಕ ಬಾಡಿಗೆದ ಕಾರು ಗೊಂಜಿ ಇತ್ತೆ ನೊಂಜಿ ಪನೋಡತ್ತ ಕಾರು ಬೊಕ್ಕ ತಿಕ್ಕಿ ಜಿಡ ಬಂಗಾವತ್ತ ಕಾರು ಬೊಕ್ಕ ತಿಕ್ಕಿ ಜಿಡ ಬಂಗಾವತ್ತ ನಂಕು ಉಪ್ಪು ನೊಂಜಿ ಬಾಲೆ ಮದ್ಮೆ ಪೊರ್ಲುಡ ಓಡತ್ತ ಏತು ಖರ್ಚಿ ಆಡದಾನೆ ಒಂಜಿ ಪೊಣ್ಣತ್ತ ನಂಕು ಉಪ್ಪು ನೊಂಜಿ ಬಾಲೆ ಬೇತೆ ಇಜ್ಜತ್ತ ನಂಕು ಉಪ್ಪು ನೊಂಜಿ ಬಾಲೆ ಬೇತೆ ಇಜ್ಜತ್ತ ಈರೆಡೊಂಜಿ ಪಂತೆಯಾನೆ ಎಡ್ಡೆ ಕಲ್ತೆ ನಾನು ಬೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಎನ್ನ ನೇಲ್ಯಮ್ಮೆ ಕೂಳೂರ್ಡು ಎನ್ನ ಮಲ್ಲಪ್ಪೆ ಪುತ್ತೂರ್ಡು ಎನ್ನ ನೇಲ್ಯಮ್ಮೆ ಕೂಳೂರ್ಡು ಎನ್ನ ಮಲ್ಲಪ್ಪೆ ಪುತ್ತೂರ್ಡು ಎನ್ನ ತಿದ್ದಿಲ್ಲಿ ಬೋಳೂರ್ಡು ಪೂರ ಲೆಪ್ಪೊಡತ್ತೆ ನಮ್ಮ ಆಸೆ ಇಲ್ಲ ಪೋದು ಪೂರ ಲೆಪ್ಪೊಡತ್ತೆ ನಮ್ಮ ಆಸೆ ಇಲ್ಲ ಪೋದು ಅಯ್ಯೋ ಮರೆತತ್ತ ಒಂದು ಇಲ್ಲ ಮಲ್ಲ ಬಾವರ್ನ ಗುತ್ತುದಿಲ್ಲ ಸುರುಪೋದು ಪಂತು ನೊಂಜಿ ಮರ್ಯಾದೆಯೇ ಈರುಡೊಂಜಿ ಪಂತೆಯಾನೆ ಎಡ್ಡೆ ಕಲ್ತೆ ನಾನು ಬೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಅರಿಯತ್ ಬೋಡಾವು ಕನಕೇತ್ ಬೋಡಾವು ಬೆಲ್ಲ ತಾರಾಯ್ ಪದೆಂಗ್ ಸಲ ಎತ್ತು ಬೋಡು ಬೆಲ್ಲ ತಾರಾಯ್ ಪದೆಂಗ್ ಸಲ ಎತ್ತು ಬೋಡು ಲಾಡು ಬೋಡ ಸಾಟು ಬೋಡ ತಿಂಡಿ ದಾದ ಬೋಡು ಪನ್ಲ ಓಲ ಕಮ್ಮಿ ಅಂಡ್ ಪಂದ್ ಪನಿಯರೆ ಪಲ್ಲಿ ಓಲ ಕಮ್ಮಿ ಅಂಡ್ ಪಂದ್ ಪನಿಯರೆ ಬಲ್ಲಿ ಕುಲ್ಲೆರೊಂತೆ ಪಾಜೆ ಬೋಡಿ ಜೆಪ್ಪೆರೊಂತೆ ಹಾಸಿಗೆ ಬೋಡು ಮಾಳಿ ಗೊಂಜಿ ಬೋಡುಂದಾಂಡ ಕಟ್ಟ ಓಲಿಯ ಮಾಳಿ ಗೊಂಜಿ ಬೋಡುಂದಾಂಡ ಕಟ್ಟ ಓಲಿಯ ನಿನ್ನ ಪಾಲ್ಡು ಮೂಜಿ ಸಾರ ಎನ್ನ ಪಾಲ್ಡು ನಾಲು ಸಾರ ಬತ್ತೆರಿಡ ಕುಲ್ಲೆರೊಂಜಿ ಬಂಗ್ಲೆ ಬೋಡತ್ತ ಬತ್ತೆರಿಡ ಕುಲ್ಲೆರೊಂಜಿ ಬಂಗ್ಲೆ ಬೋಡತ್ತ ಮತ್ತು ಗೋಣಿ ಬಜಿಲುಗ್ ಐನು ಗೋಣಿ ಸಜ್ಜಿಗೆಗೆ ಎಲ್ಲೆ ಬೋದು ಪನೋಡು ಯ ಬಂಡ ಸಾಲೆಡು ಎಲ್ಲೆ ಬೋದು ಪನೋಡು ಯ ಬಂಡ ಸಾಲೆಡು ಅಟ್ಟಿಲಿದ ಕೆಲಸಗು 100 ಜನ ಬೋಡಾವು ಅಟ್ಟಿಲಿದ ಕೆಲಸಗು 100 ಜನ ಬೋಡಾವು ಐನೊಂಜಿ ಕಂತುರಾಟ ಕೊರ್ದು ಬುಡ್ಕಯ್ಯ ಐನೊಂಜಿ ಕಂತುರಾಟ ಕೊರ್ದು ಬುಡ್ಕಯ್ಯ ಐನೊಂಜಿ ಕಂತುರಾಟ ಕೊರ್ದು ಬುಡ್ಕಯ್ಯ ಈರೆಡೊಂಜಿ ಪಂತೆಯಾನೆ ಎಡ್ಡೆ ಕಲ್ತೆ ನಾನು ಬೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಇರ್ನ ಪಾಲ್ದ ಜನ ಕುಲ್ಲು ಮದ್ಮೆ ದಾನಿ ಬರಡೆಯ ಎನ್ನ ಅಪ್ಪ ಇಲ್ಲ ದಕ್ಕೆ ತೊಂದರಾವುಯೇ ಎನ್ನ ಅಪ್ಪ ಇಲ್ಲ ದಕ್ಕೆ ತೊಂದರಾವುಯೇ ಈರಡೊಂಜಿ ಪಂತೆಯಾನೆ ಎಡ್ಡೆ ನೆಂಪುದೀವೋ ನೋಲೆ ಕೊರ್ಪಿನೊಂಜಿ ಮರ್ಯಾದೆನೆ ಸರಿ ಕೊರಡು ಕೊರ್ಪಿನೊಂಜಿ ಮರ್ಯಾದೆನೆ ಸರಿ ಕೊರಡು ಕೊರ್ಪಿನೊಂಜಿ ಮರ್ಯಾದೆನೆ ಸರಿ ಕೊರಡು ದೊಂಪ ಒಂಜಿ ಪಾಡಾಗ ಕಜವಂಚಿ ಸೇರಾಗ ಜಾಲುಗೊಂದೆ ಮಣ್ಣ ಪಾಡು ಸೇರಿ
ಕಾಲೇಜಿಡ್ದು ಬತ್ತೋ ನಡು ಯಾನಕೇನುವೆ ಕಾಲೇಜಿಡ್ದು ಬತ್ತೋ ನಡು ಯಾನಕೇನುವೆ ಈರುಡೊಂಜಿ ಪಂಪೆ ಯಾನೆ ಎಡ್ಡೆ ಕಲ್ತಿ ನಾನು ಬೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಯಾವನಿಕ್ ಈ ತೊಂತೆ ಕೇನ್ಲ ಈ ನನಲೊಂತೆ ಮದ್ಮೆ ಇತ್ತೆ ಏರೆಗೆಂದು ವರ ಪನ್ಪನಹ ಮದ್ಮೆ ಇತ್ತೆ ಏರೆಗೆಂದು ವರ ಪನ್ಪನ ಕಾರಿಗ್ ಬೊಳ್ಳಿ ಸರ ಸೊಂಟೋಗು ಕೊಂಕಿ ಸರ ಕೆಕ್ಕಲಿಗ್ ಬಂಡಿ ಸರ ತಿಕ್ಕವನುಯ ಕೆಕ್ಕಲಿಗ್ ಬಂಡಿ ಸರ ತಿಕ್ಕವನುಯ ಮದ್ಮಲೆಗ್ ದಾದ ಬೋಡು ಮದ್ಮಯಗ್ ದಾದ ಬೋಡು ಒಂದು ಮಾತ ಕೆಂಡ ನಯ ಈ ಸುರುಟು ಒಂದು ಮಾತ ಕೆಂಡ ನಯ ಈ ಸುರುಟು ನಿನ್ನ ಪಾಲು ಬಾರಿ ಮಲ್ಲ ಎನ್ನ ಪಾಲು ಬಾರಿ ಎಲ್ಲ ಉಂದೆ ನೀ ಲೆಕ್ಕ ಪಾರ್ದು ಕೊಂಗಿದೆ ಪೋನ ಉಂದೆ ನೀ ಲೆಕ್ಕ ಪಾರ್ದು ಕೊಂಗಿದೆ ಪೋನ ಮರ್ಯಾದಿಡೆ ಪನ್ಪನಿಕ್ಕು ಪಂಡಿ ಲೆಕ್ಕಕ್ಕೆ ನೋಡಿ ಗತ್ತು ಪೀನಿ ತೋಜಾಯಡ ಸೊಂಟ ಪೋಲಿಪೆ ಉಲ್ಟ ಪೀನಿ ಪಾತೆರ್ಯಡ ನಾಲಿ ಕಡುಪೆ ಉಲ್ಟ ಪೀನಿ ಪಾತೆರ್ಯಡ ನಾಲಿ ಕಡುಪೆ ಈರುಡೊಂಜಿ ಪಂಪೆಯಾನೆ ಎಡ್ಡೆ ಕಲ್ತೆ ನಾನು ಬೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಮೂಲಾವೋಡು ಹರಿತಾರ ಇದೆತ್ತು ಪಾಡ್ವೆ ಬೆಲ್ಲ ಸಲೈ ಕಂತು ಪಾಡ್ವೆ ಕಾಜವಾಯ್ತ ಪೆಜ್ಜಿದೊಂತೆ ಪೋಡೆ ಪಾವುಯ ಕಾಜವಾಯ್ತ ಪೆಜ್ಜಿದೊಂತೆ ಪೋಡೆ ಪಾವುಯ ಜವಳಿ ಪೂರ ದೆತ್ತು ಕೊರ್ಪೆ ಪೊಲ್ಲು ನೇನು ಕೊರ್ದು ಬರ್ಪೆ ಪೊಲ್ಲು ನೆತ್ತ ಆಲ್ತ ಪೂರ ಇತ್ತೆ ಕೋರುಲ ಪೊಲ್ಲು ನೆತ್ತ ಆಲ್ತ ಪೂರ ಇತ್ತೆ ಕೋರುಲ ಮದಿ ಮಾಲೆ ಬಂಗಾರು ಬೋಡಿತಿನ ಮಲ್ಪಾವೆ ಐತ ಮಂಡೆ ಬೆಚ್ಚ ಮಾತ ನಿಕ್ಕು ಬೋಡ್ಚಿಯ ಐತ ಮಂಡೆ ಬೆಚ್ಚ ಮಾತ ನಿಕ್ಕು ಬೋಡ್ಚಿಯ ನಿನ್ನ ಅಪ್ಪೆ ತುತ್ತು ನಂಡ ರೇಷ್ಮೆ ಸೀರೆ ಆ ಓಡತ್ತ ಕನ್ನಡಾರು ಇನ್ನಿ ಮುಟ್ಟ ರೇಷ್ಮೆ ತೂತೆರ ಕನ್ನಡಾರು ಇನ್ನಿ ಮುಟ್ಟ ರೇಷ್ಮೆ ತೂತೆರ ನಿನ್ನಕ್ಲು ದುಂಬು ಬರಡು ಎನ್ನಕ್ಲು ಬೊಕ್ಕ ಬರಡು ಹೌದಾನೆ ಅಕ್ಲು ಮಾತ್ರ ನರಮಾನ್ಯರ ಹೌದಾನೆ ಅಕ್ಲು ಮಾತ್ರ ನರಮಾನ್ಯರ ಈತ್ ಮಾತ ಪಂಡತ್ತ ಪಟ್ಟಿ ಪೂರ ಕೊರಿಯತ್ತ ಎಂಕದಾಲ ಒಂಜಿ ಮುಂಡು ಐಟು ಉಂಡ ಎಂಕದಾಲ ಒಂಜಿ ಮುಂಡು ಐಟು ಉಂಡ ಕೊಕ್ಕುನಾಯ ಇತ್ತು ನಂಡ ಮೂಕು ಮುಟ್ಟ ಉಪ್ಪಡಂದ ಊರುಡಿ ಚಂದಿನ ಪೂರ ಒಯ್ತು ಪಾಡುವ ಊರುಡಿ ಚಂದಿನ ಪೂರ ಒಯ್ತು ಪಾಡುವ ಊರುಡಿ ಚಂದಿನ ಪೂರ ಒಯ್ತು ಪಾಡುವ ಈರ್ನ ಮಾತಕ್ಕೇನು ನಾಂಡಕ್ಕೆ ವಿರಟ್ಟು ಯಾವಂದಕ್ಕೆ ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಈರು ಮಲ್ಪೊಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಈರು ಮಲ್ಪೊಡು ಗೌಜಿಡೊಂಜಿ ಅಲ್ಲ ಮದ್ಮೆ ಈರು ಮಲ್ಪೊಡು ಕಾಲೇಜಿನಿ ಅರ್ಧ ದಿನ ಪೊಣ್ಣು ದಾನೆ ತೋಜು ಜಾಲ್ ಪೊಣ್ಣು ದಾನೆ ತೋಜು ಜಾಲ್ ಅಲಗದಾಲ ಹೆಚ್ಚು ಕಡಿಮೆ ಆದ ಬೋಂಡ ಅಲಗದಾಲ ಹೆಚ್ಚು ಕಡಿಮೆ ಆದ ಬೋಂಡ ಅವು ನಂದು ನೆಂಪೆ ಇಜ್ಜಿ ಈತು ಬರ್ತುದಾನೆ ಅಂಡ್ ಕಾರು ಒಂಜಿ ಬತ್ತಂಡತ್ತ ನಮ್ಮ ಜಾಲಿಗೆ ಏರಾಗತ್ತು ಬತ್ತೇರತ್ತ ನಮ್ಮ ಅಡೆಗೆ ಅಯ್ಯೋ ದೇವ್ರೆ ನಮ್ಮ ಮಗಲು ಲವ್ ಮ್ಯಾರೇಜ್ ಆತಲತ್ತ ನಮ್ಮ ಪೂರ ಎನ್ನಿನನೆ ಪೊಕ್ಕಡೆಂಡತ್ತ ನಮ್ಮ ಪೂರ ಎನ್ನಿನನೆ ಪೊಕ್ಕಡೆಂಡತ್ತ ನಮ್ಮ ಪೂರ ಎನ್ನಿನನೆ ಪೊಕ್ಕಡೆಂಡತ್ತ ನನ್ನ ದಾನಿ ಮಲ್ಪು ನಿತ್ತೆ ಮದ್ಮೆ ಆಲು ಆಯಲತ್ತ ಮದ್ಮೆಗಾದ ದೋಡಿ ನಂಜಿ ಕಷ್ಟ ಓರಿಂಡೆ ಮದ್ಮೆದೊಂಜಿ ಖರ್ಚಿ ಪೂರ ನಂಕು ಓರಿಂಡೆ ಮದ್ಮೆದೊಂಜಿ ಖರ್ಚಿ ಪೂರ ನಂಕು ಓರಿಂಡೆ ಮದ್ಮೆದೊಂಜಿ ಖರ್ಚಿ ಪೂರ ನಂಕು ಓರಿಂಡೆ